Tulu ಕಿನ್ಯ ಕತೆ ಪರು ತಾಲುನ ಪೊರ್ತುಗುಲ ಪುರು ಕಂಜಿದಾಸೆ ಬರೆತಿನಾರ್ ರಾಜಶ್ರೀ ಟಿ ರೈ ಪೆರ್ಲ. ಪುಲ್ಯಕಲೋ ಮುಟ್ಟದಿಲ್ಲದ ಮಾರಪ್ಪಣ್ಣನ ಕಟ್ಟದ ಕರ್ಬೊಳ್ಳೆ ಕೋರಿ ಕೊಕ್ಕರೆಕೋ ಪಂದ್ ಸುಯಿ ಪೊಕ್ಕಾದ್ ಕೆಲೆಪುನಗ ರಮೇಶಗ್ ಕೂಲಿ ತೆಕ್ಕ್ದಾತ್ಂಡ್. ಆನಿದನ್ನೋ ಆಯೆ ದೊಂಬು ಜಾಲ್ಗ್ ಮಿತರುನೆಕ್ ದುಂಬೇ ಲಕ್ಕಿನೆ. ಎಂಚಲ ವಿಲೇಜ್ ಆಫೀಸ್ಡ್ ಬೇಲೆ ಪತ್ತ್ ಗಂಟೆಗ್ ಎತ್ತುಂಡ ಯಾವು. ಅಂಚಾಂದ್ ಕಾಂಡೆ ಅಪ್ಪೆನ ಮುರಿಯೆ ಕೇನಂದೆ ಆಯೆ ಲಕ್ಕೆರೆ ಉಂಡಾ? ಅಪ್ಪೆಗ್ಲ ಇಪ್ಪುನೊರಿ ಮಗೆ. ಕಾರ ಪಾದದಡಿ ದೊಂಬು ಬೂರುಂಡ ಬೊಕ ಶನಿಯೇ ಅಡಿ ಕಿರುಂಬುದು ಲಕ್ಕಾಪಿನಿ ಪನ್ಪಿ ಪೋಡಿಗೆದಾರ್. ನಾಲ್ ಇಲ್ಲ್ ನಟ್ಟ ಬೆಂದ್ದ್ ಮಗನ ಪೊಟ್ಟೆ ದಿಂಜಾದ್ ಮಲ್ಲೆ ಮಲ್ತಿನ ಸಂಕಟ ಆಯಗ್ಲ ತೆರಿನವೇ. ಅಪ್ಪೆನ್ ಎನ್ನಿಯೊಂದೇ ಮೋನೆ ದೆಕ್ಕ್ದ್ ಅರ್ದಿನ ಕುಂಟು ಅಂಗಿದೊಲಯಿ ನೂರೊಂಡೆ. ಆತನಗ ಬೈಪನೆದಲ್ತ್ ಅಪ್ಪೆನ ಸೊರ ಕೇಂಡ್. ಈತ್ ಬೇಗ ದೂರ ಮಗ? ನಿನ್ನ ಏಪಲದ ಪೊರ್ತು ನನಲ ಆತುಜಿ? ರಮೇಸೆ ಉತ್ತರ ಪನೊಡೋ ಬೊಡ್ಚಾ ಪಂದ್ ಯೋಚನೆಡ್ ಮನಿ ಇತ್ತಿಜೆ. ಬೊಕ್ಕ ಪನಂದೆ ಅಪ್ಪೆ ಬುಡ್ಪಿನಾರ್ ಅತ್ತ್ ಪಂದ್ ಎನ್ನಿದ್ ಕಿನ್ಯ ಸೊರಟ್ ಪಂಡೆ. ಬಾಲಪಣ್ಣನ ಇಲ್ಲಗೊರ ಪೋದು ಸೀತಕ್ಕೆನೊರ ಪಾತೆರ್ಪಾದ್ ಪೋಪೇಂದ್. ಆಯೆ ಪಂದ್ ಉಂತಾಪುನೆಕ್ ದುಂಬು ಅಪ್ಪೆ ದಾರಂದ ಪತೊಂದು ತಡ್ಯ ಕಡತ್ದ್ ಉಲಯಿ ಪಾರ್ ಬತ್ತೆರ್. ಓಡೆಗ್ ಓಡೆಗ್? ಬಾಲಪಣ್ಣೆ ತೀರ್ ಪೋದು ಪತ್ತ್ ದಿನ ಆಯಿನಿ ಅಲ್ಪ ಪೂರ ಚೇರಂಟೆಗೆ ಈ ಓಡೆ? ರಮೇಶಗ್ ದಾದ ಪನೊಡು ಪಂದ್ ತೆರಿಜಿ. ಅಪ್ಪೆ ಅವು ಚೇರಂಟೆ ಅತ್ತ್ ಕ್ವಾರಂಟೈನ್. ಇರೆನ ಕೆಬಿಕ್ ಏರ್ ಉಂದೆನ್ ಮಾತ ನಾಡುಗು ದುಂಬು ಕನತ್ ಉರಿಪಿನಿ. ಇಲ್ಲ್ ಪಿದಡ್ಚಂಡಲ ನಮ್ಮ ಮುಟ್ಯಲ್ಗ್ ಪೂರ ಸುದ್ದಿ ಎತ್ತುಂಡು. ಬೋಂಟೆಗ್ ಪೋಯಿನಕ್ಲು ಪಂಜಿ ತಿಕ್ಂಡ ಮಲ್ಲ ಇಲ್ಲಗ್ ದಾಯೊ ದೀಲೆಕ. ಚೇರಂಟೆಲೆಜ್ಜಿ ಮೊರಂಟೆಲೆಜ್ಜಿ. ಈರ್ ಪೊಕ್ಕಡೆ ಮಂಡೆ ಬೆಚ್ಚ ಮಲ್ಪೊಡ್ಚಿ. ಯಾನ್ ಅಲ್ಪದಲ ನೀರ್ ಸನ ಮುಟ್ಟುಜಿ. ದೂರಡುಂತುದು ಸೀತಕ್ಕೆಡ ಪಾತೆರ್ಪಾದ್ ಅಲ್ತೆ ಬೇಲೆಗ್ ಪೋಪೆ. ಪನೊಂದಿ ಜಾಲ್ ಜತ್ತಿ. ಅಪ್ಪೆ ಪರೆಂಚುನ ಮಾತ್ರ ಮಂತ್ರ ಗೊತ್ತಿಜ್ಜಂದಿನಾಯೆ ಓಮ ದೀಲೆಕ ತಡಮೆ ಕಡತ್ ಇಂಚಿ ಎತ್ತಿ ಮುಟ್ಟಲ ಕೇನೋಂದಿತ್ತುಂಡು. ಆಯನ ತರೆಟ್ ಬೇತೆನೇ ತಿರ್ಗೊಂದಿತ್ತುಂಡು. ಕೋಡೆ ಬಯ್ಯಗ್ ಬೇಲೆ ಬುಡ್ದು ಬನ್ನಗ ಸೀತಕ್ಕೆ ಬಸಲೆದ ದೊಂಪದಡಿಟ್ ಉಂತುದು ಆ ನಮೂನೆ ಕೈ ಬಾಸೆಡ್ ಲೆತ್ತಿನೆ ದಾಯಾದಿಪ್ಪು? ಕಂಡನಿ ತೀರು ಪೋದು ಪತ್ತ್ ದಿನ ಆಯಿನಿ. ಪಾಪ ಬೇಜಾರ್ ಪನ್ಕ ಪಂದ್ ಆದಿಪ್ಪು. ಎನಡ ಅತ್ತಂದೆ ಏರೆಡ ಪನುವೆರ್? ಮಗೆ ಮರ್ಮಲ್ ಮೋನೆ ಕೊರ್ದು ಸಮೊಟೆ ಪಾತೆರಿಯೆರ್ಂಡಾತ. ಎಂಕ್ಲ ಆ ಇಲ್ಲದ ಋಣ ಉಂಡೆ? ಪರ್ದ್ ಪರ್ದ್ ಅಮ್ಮೆರ್ ತೋಡುದಾಯೆರದ ಕೆದುಕು ಬೂರ್ದು ತೀರು ಪೋದು ಪದ್ನಾಜಿ ದಿನಟ್ಟು ಬಾಲಪನ್ನೆ ಎನನ್ ಲೆತ್ತುದು ಕೈತಲ್ ಕುಲ್ಲಾದ್ ಸಾಲೆದ ಬರವುನೊಂಜಿ ಉಂತಾವಡ ಪಂದ್ ಬೆರಿ ಪೂಜಿದ್ ಪಂಡಿನ ಮದೆಪರಾಪುನವ್ವಾ? ಅವೆಡ್ದ್ ಬುಕ್ಕ ದಿನಾಲ ಎನ್ನ ಚಾಯ ಅಡ್ಡಿ ಆ ಇಲ್ಲಲೆ. ಒರೋರ ರಾತ್ರೆದ ವನಸ್ಲ. ದಿಂಜಾಯಿ ಬಂಜಿದ ನೆಂಪು ದಿವೊಂದೇ ಮಲ್ಲೆ ಆಯಿನಾಯೆ. ತೋಟದ ಬಜ್ಜೆಯಿ ಪಿಜಿಪುಣೆ, ಪಂತಿ ತಪ್ಪು ಕನಪುಣೆ, ಪೆತ್ತೊಲೆಗ್ ಅರ್ಕಂಜಿ ಕೊರ್ಪುಣೆ ಮಾತೆಟ್ಲ ಪಿರಜಾರಯೆ. ರಜೆತಾನಿ ಅಂತೂ ಅವುಲೆ. ಹಿರಿಯಕುಲೆ ಪುಣ್ಯನ ದಾನ್ನ ಪದ್ರಾಡನೆ ಕ್ಲಾಸ್ಗ್ ಪೋದು ಸಾಲೆ ಕೈದ್ ಮಲ್ಪುನಗ ವಿಲೇಜ್ ಆಪೀಸ್ಡ್ ಒಂಜಿ ಬೇಲೆ ಆಂಡ್. ಐಡ್ದ್ ಬೊಕ್ಕ ಬಾಲಪ್ಪಣ್ಣನಡೆ ಪೋಪುಣೆ ಒಂತೆ ಕಡಿಮೆ ಮಲ್ತೆ ಪಂದೇ ಪನೊಲಿ. ಆತ್ ಎಡ್ಡೆಡ್ ತೂಯಿನ ಬಾಲಪ್ಪಣ್ಣನ ಇಲ್ಲದ ಋಣ ಮದಪುನಂಚಿನ ಅತ್ತ್. ಸೀತಕ್ಕೆ ಲೆಪ್ಪರೆ ಕಾಪರ ಬಲ್ಲಿತ್ತ್ಂಡ್. ಯಾನಾದ್ ಪೋದು ಪಾತೆರ್ದ್ ಬರೊಡಿತ್ತ್ಂಡ್. ಇಂಚ ಪೂರ ಯೋಚನೆಡ್ ಆಯಗ್ ಸಾದಿ ಮುಗಿದ್ ಬಾಲಪ್ಪಣ್ಣನ ಇಲ್ಲ ಜಾಲ್ಗ್ ಎತ್ತಿನವು ಗೊತ್ತೇ ಆತುಜಿ. ಕೋರಿದ ಗೂಡುದವುಲು ಕಟ್ಟ್ದ್ ಪಾಡಿನ ಕೂರೆ ಒರೋನೆ ಕೊರೆಪುನಗ ಯೋಚನೆಡ್ದ್ ತಪಕ್ಕಾಂದ್ ಪಿದಯಿ ಲಾಗಿಯೆ. ಆಯನ್ ತೂಪಿನೆನೆ ಲೋಟೆ ಸೊರಲ್ತೊಂದಿತ್ತಿ ಸೀತಕ್ಕೆನ ಮರ್ಮಲ್ ಮೋನೆ ಪೀಂಟಾದ್ ಉಲಯಿ ಪೋಯಲ್. ಏತಾಂಡಲ ಕೂಲಿ ಕೆಲಸಗ್ ಪೋಪಿನಾಲೆನ ಮಗೆ ಅತಾ? ರಮೇಶಗ್ ಅವು ಮಲ್ಲ ಸಂಗತಿ ಆಯಿಜಿ. ನಾಯಿದ ಕೊರೆಪ್ಪಾಟಿಕೆ ಕೇಂದ್ ಸೀತಕ್ಕೆ ಮೋಂಟಾವೊಂದು ಪಿದಯಿ ಬತ್ತೆರ್. ಆಯನ ಮೋನೆ ತೂನಗನೇ ಆರೆನ ಮೋನೆ ಅರಲ್ಂಡ್. ಅವುಲು ಉಂತು ಮಗ ಎಂಕ್ಲೆಗ್ ಸೂತ ಕಡ್ದ್ ಮಲ್ಲ ಉಂದೊಂಜಿ ಬೇತೆನೆ ಸಾವು ಸನ ಸಮೋಟೆ ಮಲ್ಪರಾಯಿಜಿ. ಅರ್ ಜಗಲಿಡ್ ಕೊಕ್ಕಪ ಕುಲ್ಲುದ್ ಪೊದಕೆನ್ ಬಾಯಿಗ್ ಅಮತ್ತ್ ಪತ್ತ್ದ್ ಬುಲಿತೆರ್. ರಮೇಶಗ್ಲಾ ಬೇಜಾರಾಂಡ್. ಏತಾಂಡಲ ಅಜಿಪ ವರ್ಷ ಕಂಡನಿ ಬುಡೆದಿ ಒಟ್ಟುಗು ಬದುಕಿನಕ್ಲು. ಸೀತಕ್ಕೆನ ಬಾಯಿ ಜೋರೆ. ಆಂಡಲ ಕಂಡನಿಯನ್ ಬುಡ್ದು ಪಾಡಿನಾರ್ ಅತ್ತ್. ಮನಸ್ಸುಗು ಏತ್ ದುಃಖ ಆದಿಪ್ಪು. ನಮ್ಮ ಕೈಟ್ ದಾದ ಉಂಡು ಸೀತಕ್ಕೆ? ಪೂರ ದೈವ ದೇವೆರ್ ಬರೆಯಿನವು ಬಗೆಯಿನವು. ಅವು ಎಲ್ಲೆದಾನಿ ಯಾನ್ಲ ಈರ್ಲ ಈತೆ. ಬೇಜಾರಾಪುಂಡು. ಆಂಡ ದಾದ ಮಲ್ಪುನು? ಸಹಿಸೊನೊಡು. ಆಯಗ್ ತೆರಿನ ಲೆಕ ಸಮಾಧಾನದ ಪಾತೆರ ಪಂಡೆ. ಅವುಲ ಅಂದ್ ಆರು ಸೆರಂಗಡು ಮೋನೆ ಪೂಜೊಂಡೇರು. ಯಾನ್ ಏತು ದಿನಾಂಡ್ ರಮೇಶ ನಿನ್ನ ಸಾದಿ ತೂಪುಣೆ ಕೂಡೆ ಬಯ್ಯದ ಚಾಸನ ಪರಂದೆ ಕಾತು ಕುಲ್ಲಿನಿಟ್ಟು ಈ ಎನ್ನ ಕಣ್ಣುಗು ಬುರಿಯ. ಇತ್ತೆ ಅರೆ ಸೊರಟು ಸಮಾಧಾನ ತೋಜಿಂಡು. ಎನ್ನೆ ಏಪಲದ ಪೊರ್ತು ಸೀತಕ್ಕೆ ಈರು ಉಲ ಇಪ್ಪರ್ ದಾಯಲೆತ್ತು ಪಾತೆರುಣೆ ಪಂದು ಸೀದ ಪೋಂದಿತ್ತೆ ಬೇತೆದಾಲ ಇಜ್ಜಪ್ಪ. ಬೊಕ ಇತ್ತೆ ಮಾತ ಪೊಸ ಸೀಕ್ ಪುರ ಸುರುವಾದ ಸೈತಿನ ಇಲ್ಲಗಲ ಕುಟುಂಬದಕ್ಲು ಸನ ಪೋಪಿನಂಚ ಇಜ್ಜಿ ಪೋಯಿನಾಯನೇ ಉಲೈಲೆಪ್ಪಡಾದು ಬರುವ ಅಂದ ಪನ್ಪಿ ಪರಿಸ್ಥಿತಿ ಅಂಚ ಆತಂಡು ಕಾಲಾವಸ್ಥೆ. ರಮೇಶಿ ತನನ್ ದಾಲ ತಪ್ಪು ಎನ್ನೊಡ್ಚಿ ಪನ್ಪಿಲೆಕ ಸಪಾಯಿಡು ಪಾತೆರಿಯೆ. ಸೀತಕ್ಕೆ ಮೆಲ್ಲ ಚಿಟ್ಯದ ಬರಿಕ್ ಬತ್ತೇರು. ನಿನಡೊಂಜಿ ಪಾತೆರ ಪನಿಯರೆ ಎತ್ತುಂಡು ಆರು ಮೆಲ್ಲ ಮೆಲ್ಲ ಪಂಡೇರು. ಬೊಕ್ಕ ಅಂಚಿ ಇಂಚಿ ಏರ್ಲ ಬರ್ಪೆರ ಅಂದ್ ನಾಲಿ ಉದ್ದ ಮಲ್ತದು ತುಯ್ಯೇರು. ರಮೇಶಗ್ ಆಚಿರ ಸೀತಕ್ಕೆ ದಾದೇನಿ ಈತ್ತು ಗುಟ್ಟುಡು ಎನಡ ಪನ್ಪುನು ಅಂಜಿನ ಸಂಗತಿ ದಾದಪ್ಪ ಆಯಗ್ ಪಿಡಿಯೇ ತಿಕ್ಕುಜಿ. ಒಂತೆ ಉಂತು ಮಗ ಬತ್ತೆ ಪಂದು ದಾದನ ಕೊನೆಯರೆ ಪನ್ಪಿಲೆಕ ಆರು ಸೆರಂಗನು ಸೊಂಟಗ್ ಬಿಗಿತ್ತೊಂದು ಬೇನೆದ ಕಾರಣ ಡೊಂಕಣೆ ಪಾಡೊಂದು ಉಲೈ ಪೋಯೇರು. ರಮೇಶಗ್ ದಾದ ಪಂದೇ ತಿರಿಜಿ. ಸೀತಕ್ಕೆ ದಾದ ಕನೆಯರೆ ಪೋಯಿನಿ ಅವಲ ಈತು ಗುಟ್ಟುಡು ಉಂತಿನಲ್ತೆ ಆರು ಪೋಯಿನ ತಾದಿಗ್ ಎಕ್ಕಲ್ತದು ತುಯ್ಯೆ. ಆತನಗ ಸೀತಕ್ಕೆನ ಮರ್ಮಲು ಓಲಿತ್ತಲ ದನ್ನ ಪಿದೈ ಬತ್ತಲು. ಅಂಚಪುರ ಇಡೆ ಬರೋಡ್ಚಿ ಬೊಕ ಹೆಲ್ತ್ ದಕ್ಲು ಬತ್ತದು ಎಂಕ್ಲೇನು ನೆರ್ಪೆರು ಮಾಮಣ್ಣೆ ಕೊರೋನೋಡು ತೀರ್ಪೋತೀನಿ ಪಂದು ಅಕ್ಲೆಗ್ ಸಂಸಾಯಗೆ ಇಲ್ದ ಜಾಲು ಜಪ್ಪಂದಿನರೆಗ್ ಕೊರೋನಾ ಪೋಸ್ಟೆಡ್ ಬೈದಿನಿಯಾ. ರಮೇಶಗ್ ಆಲ ಆಯನೆ ಸೀಕದ ಗೋಣಿದ ಪುದೇನು ಅಕುಲೆ ಜಾಲ್ಡ್ ಜಾಯಿ ಮಟ್ಟು ಪಾತೆರ್ನಗ ಅವಳು ಉಂತೆರಾಯ್ಜಿ ಅಲ್ತೆಲ್ಲೆತ್ತು ಪಂಡೆ ಸೀತಕ್ಕೆ ಯಾನ್ ಎಲ್ಲೆ ಮಿನಿ ಬರ್ಪೇವೆ. ಜಾಲು ಜತ್ತಿನಾಯನ ಮನಸ್ಸು ಇಡೀ ಕಲೆಂಕದಿತ್ತಂಡು. ಸೀತಕ್ಕೆ ಇಂಕ್ ಕಂಡು ಕಟ್ಟದು ಕೊರ್ಪಿನ ದಾದ ಉಂಡು ಮನಸ್ಸುಡು ಪುನಿ ಸರಿ ಮಲ್ಪಂದಿ ಕಣಿಟ್ಟು ನೀರು ಪೊಯ್ಲೆಕ ಬೇತೆ ಬೇತೆ ಕೊಡಿಡು ಪರಿಪಿನ ಆಲೋಚನೆ. ಬಾಲಪಣ್ಣೆ ಎಡ್ಡೆ ಮಲ್ಲ ಇಲ್ಲದಾರು ಅತ್ತಂದೆ ಅಪ್ಪೆ ಪನ್ಪುನಕೇಂದೆ ಆರೆಗ್ ಬಿತ್ತಲಿಡು ಗುವೆಲ್ ದೆಪ್ಪುನಗ ನಿಧಿ ತಿಕ್ಕುದುಂಡಿಗೆ ಸುಮಾರು ಬಂಗಾರದ ಪಾವಲಿಗಳು ಗೊತ್ತಾಂಡ ಕೆಟ್ಟು ಬಂದು ಸುದ್ದಿನ ಚುಯಿಂಕ ಮಲ್ತೆರಿಗೆ. ಇಲ್ಲದ ಮಗನ ಲೆಕ್ಕ ಚಾಕ್ರಿ ಮಲ್ತೆ ಎಡೇನ ಮೋಕೆ ಇಸ್ಸಾಸ ಇತ್ತಂಡು. ನನ ಅರೆನ ಸೊತ್ತು ಬದುಕು ಪೂರ ಇತ್ತಿನ ಒರಿಯೇ ಮಗಕ್ ಎನ್ನ ಋಣ ದಾಯೆ ಪಂದು ಬೊಡೆದಿಡದಲ ಪಂದು ದೀತೆರಾ. ಇತ್ತೆ ಮನಸ್ಸುಗ್ ದಾದನೋ ಕುಸಿ ಬಂಗಾರದ ಒಂಜಿ ಪಾವಲಿ ಮಿನಿ ಸೀತಕ್ಕೆ ಐನು ಕೊರಿಯರೆ ಕಂಡು ಕಟ್ಟುನೆನಾಂದು ಅತ ಅಕಲು ತೂಯರಿಂದ ಬುಡುವೇರ. ರಮೇಶನ ಸರ್ರಗುಂಜಿ ನಮೂನೆದ ಉಲ್ಲಾಸೋ. ಈ ಕಾಲಡುಲ ಇಂಚಿನಕ್ಲು ಉಳ್ಳೇರು ಸಂಬಳ ಪಂದು 5 ಪೈಸೆ ಗೆತೊಂದುಚಿ ಆರಾದು ಬೂಕು ಗೆಪ್ಪೆರೆ ಟೋರುದರಿ ಕನೆಯರೆ ದುಡ್ಡು ಕೊರಿನೇನು ಬೊಡ್ಚಿಂದಲ ಪಂತುಜಿ. ಇತ್ತೆದಕುಲೆನ ಸಂಬಳದ ಎದುರು ಅವು ಪೂರ ಲೆಕ್ಕೋಗೆ ಇಜ್ಜಿ. ಪಾಪ ಬಾಲಪಣ್ಣೆ ಏತಿ ಎಡ್ಡೆ ನರಮನಿ ಅಂಚ ತೂಂಡ ಸೀತಕ್ಕೇನು ಮೆಚ್ಚೋಡು ಕಂಡನಿನ ಪಾತೆರ ಒರಿ ಪೆರೆ ತೂಪಿನ ಬುಡೆದಿ ಪೇರ ಮನಸ್ಸು. ಆಫೀಸ್ ಪೋದು ಕೆಲಸ ಮಲ್ಪರೆನೇ ಆಯ್ಜಿ ಉಂದುವೇ ಆಲೋಚನೆ. ಒಂತೆ ಬೇಗನೆ ವಾಪಸ್ ಬಿದಡಿಯೆ. ಬಾಲಪ್ಪಣ್ಣನ ಇಲ್ಲದ ಬರಿಕೆತ್ತನಗ ಆಯನ ತಿಗಲೆದ ಡಿಬಡಿಬ ಆಯಗೆ ಕೇನೊಂದಿತ್ತಂಡು. ಇಲ್ಲದ ಚಿತ್ಯದಂಚಿ ತೂಪೆನೆ ಸೀತಕ್ಕೆ ಕೊಲ್ಲೊಂದಿರು. ರಮೇಶನ ತರೆ ತೋಜಿನೇನೆ ಲಕ್ಕದುಂತುದು ಸೆರಂಗದ ಕೋಡಿಡು ಚುರುಂಟು ಬಿ ಕೋಡಿದ ಚುರುಂಟು ಬಿಚ್ಚಾವೆರ ತೀಯರು. ರಮೇಶೆ ಆಸೆದ ಕಣ್ಣಡು ತೂಪುನೆಲ್ಲ ಬಾಲಪ್ಪಣ್ಣನ ಮಗೆ ಬರ್ಪುನೆಲ್ಲ ಒಟ್ಟುಗಾಂಡು. ಅತ್ತಂದೆ ಬಾಲಪ್ಪಣ್ಣನ ಮರ್ಮಲು ಅವಳೆ ಮನೊಳಿದ ದೊಂಪದವಳು ತಡ್ಪೆಡು ದಿನ ಮುಂಚಿ ಉಲೈಕೊನು ಒಂದಿತ್ತಲು. ಸಾದಿಡುಂತುದುಂಬಿ ಅಲೆನಂಚಿ ಓಂಗುನೆ ದಾನೆ ಪಂದು ಆಯನ ಕಣ್ಣು ಕೆಂಪಾಂಡು. ರಮೇಶೆ ಬೀಸ ಬೀಸ ದುಂಬು ಪೋಯೆ. ಈ ಸರ್ತಿ ಆಯಗ ಒಂಜಿ ನಿಗಾ ಅಂಟಾಂಡು. ಸೀತಕ್ಕೆ ಬಂಗಾರದ ಪಾವಲಿಯೇ ಕೊರಿಯರೆ ಪೇಚಾಡುನೆ ಸೆರಂಗದ ಕೊಡಿಟ್ಟು ಬೇತೆ ದಾದ ಅಂಚ ಚುರುಂಟಾವುನಿ. ಎನ್ನ ಪ್ರಾಯದಕ್ಲು ಪೂರ ಅಂಗಿದ ಮಿತ್ತ ಗುಬ್ಬಿ ಪಾಡಂದೆ ಒಂಜಿ ಸಪೂರ ಸರಿಗೆದ ತಗೆಲದ ಅಂಡಲ ಚೈನ್ ಪಾಡೊಂದು ತಿರ್ಗನಾಗ ಇಂಕ್ ಇಡೆಮುಟ್ಟ ಐನು ದೇವೇರ್ ಎತ್ತಾದಿಜೆರು. 4 ಮುಕ್ಕಾಲ್ದ ಸಂಬಳ ಐಟು ಇಲ್ಲದ ಖರ್ಚು ಕರಿದು ದಾಲ ಒರಿಂಡ ಅಪ್ಪೆ ಆಡೆ ಈಡೆ ಪಂಡಿನ ಕೋರಿಯ ಗೆಲ್ಗು ಊರದ ಕೋರಿ ಬಿಲೆಕ್ ಕನತಿನಕ್ ಸಮೋ ಆಪುಂಡು. ಬುಕ್ಕ ಬಂಗಾರದ ಸುದ್ದಿ ಅಪ್ಪೆನೆದುರು ಪಾತೆರಿಯಂಡ ಪೋಯೆ ಮಗಿ ದಾದನೆ ಆವಡು ಬಾಲಪಣ್ಣಗಾಂಡಲ ಎನ್ನ ಮನಸ್ಸು ತೆರಿಂಡು. ಆರೆ ಇಪ್ಪನಗನೆ ಆರೆ ಕೈಡ್ದು ಕೊರ್ತುಂಡ ಏತ್ ಎಡ್ಡೆ ಇತ್ತಂಡು. ಈ ಕಂಡು ಕಟ್ಟುನ ಬೇಲೆ ಇಚ್ಚಾಂಡು ಆಡ ಊರಿಡೀಯ ಗೊತ್ತಾದು ಅವು ಒಂಜಿ ಸುದ್ದಿ ಆತು ಎಡ್ಡಾಂಡು. ಇತ್ತೆ ಎಂಕ್ಲ ಸೀತಕ್ಕೆಗ್ಲ ಮಾತ್ರ ಗೊತ್ತಾಪಿನಿ. ಅಪ್ಪೆಡಲ ಪನ್ಪುನು ಬೊಡ್ಚಿ, ಅರೆ ಬಾಯಿಲ ಬೊಂಬಾಯಿ ಸುದ್ದಿ ಕೆಬಿ ಬಾಯಿ ಪಂದು ಆದು ಬಾಲಪಣ್ಣನ ಮಗೆ ಮರ್ಮಲ್ನಕ್ಲೆ ಕೆಬಿಕ್ ಬೂರೋಡು. ಮಾಲೆ ಕರಾದು ಪಾವೊಲೆ ಅವು ಒಟ್ಟುಗು ಎನ್ನ ಏಲು ಮುಳ್ಳು ಪೊಲಿದು ಬಾವೊಲೆ ಅವೆ. ಆನಿಲ ರಾತ್ರಿ ರಮೇಶಗ್ ನಿದ್ರೆ ಸಮಕಟ್ಟು ಬೈಜಿ. ಬಂಗಾರದ ಪಾವೊಲಿದವೇ ಮೆನ್ಕಾಟ ಏರೆ ಕಾಲದ ಓದ ಅನ್ನ ತೇಮನು ಪುರ ಕರಿಪೆರೆ ಇಪ್ಪಂದು ಪುತ್ತೊಲಿ ಬಂಗಾರ ಆದಿಪ್ಪುಡ ಮಜೂರಿ ಮಾತ್ರ ಕೊರುಂಡಯಾವು. ಅವಳ ಆ ಅನ್ನ ಎಡ ಕೊರಿಯರ ಬಲ್ಲಿ ಅರ್ಧ ಬಂಗಾರಲಾಯೆ ತಿನ್ಪೆ ಬೇತೆ ಎರಡಾಂಡಲ ಕೊರಡು ಗಡಿಬಿಡಿದಾಯೆ ಪಾವಲಿ ಕೈಕ್ ಬರಡು ಇಂಚಲ ಬುಲ್ಪು ಮಲ್ತಿ. ಆನಿ ರಜೆ ಪಾಡುನೆಂದು ನಿಗಾಂಟು ಮಲ್ತದು ಕಡೆಸುದೇ ಲಕ್ಕಿ. ಆಯೆ ಗೊತ್ತು ಒಂಜಿ 11 ಗಂಟೆಗೆ ಸೀತಕ್ಕೆನ ಮರ್ಮಲು ತೋಡುಗು ಕುಂಟ ಅರ್ಧರ ಪೋಪಲು ಮಗೆ ಬೈಲ್ದಂಚೆಗೆ ಇಲ್ಲಡು ಸೀತಕ್ಕೆ ಒರ್ತಿಯೇ ಆ ಪೊರ್ತುಗು ಪೋಡು ಸರಿ ತೂದು ಅವೇ ಪೊರ್ತುಗು ರಡ್ಡು ಬಾರದ ಅಡಿತರೈನ ಪರ ಸ್ಲಿಪ್ಪರ್ ಪಾಡ್ದು ಸೊರ ಬರಂದಿ ಮಟ್ಟು ನಡತೋಂದು ಬಾಲಪ್ಪಣ್ಣನ ಇಲ್ಲದಂಚಿದ ಸಾದಿಪತ್ತಿಯೇ. ಆಯ ನೆನ್ನಿನ ಮಟ್ಟು ಸೀತಕ್ಕೆ ಒರ್ತಿಯೇ ಚಿಟ್ಟೆಡು ಕುಲ್ಲುದು ಸಾದಿಯೇ ತೂವೊಂದುಲ್ಲೇರು. ಆಯನ ತೂಪಿನೇನೆ ಬತ್ತನ ರಮೇಶ ಏಪ ಕಾಪುವೆಯಾನು ಇನ್ನು ನಿಕ್ಕ ರಜೆನ ಆಂದು ಎನ್ನಿನಿ ಎಡ್ಡೆ ಪೊರ್ತುಗು ಬತ್ತ. ಪಾಪ ಅಜ್ಜಿ ಏತಿ ಈ ಪಾವಲಿನ ಮಟ್ಟೆಡು ಕಟ್ಟೊಂದು ತಿರುಗುವೇರು. ರಮೇಶೆ ಬಂಜೊಯ್ಕಿಡು ಪಂಡೆ ಇರ್ದಾದ ಸೀತಕ್ಕೆ ಬಾಲಪಣ್ಣೆ ತೀರುಬೋದು 14 ದಿನ ಆತುಜಿ ಪನ್ಪುನ ಕೊರ್ಪುನ ಪುರ ಬುಕ್ಕಲ ಮಲ್ಪೊಲಿಯತ ಐಕ್ ಈತ ಅಂಬೆರ್ಪುದಾಯಗ್ ಯಾನು ಓಡೆ ಪಾರ್ದು ಪೋಪೆ. ಆಯ ಕಣ್ಣು ಮಾತ್ರ ಸೀರೆದ ಚುರುಂಟಿನ ಸೆರಂಗದ ಮಿತ್ತೇ ಇತ್ತಂಡು. ನಿನನು ನಂಬಿನಾತ ಏರೇನು ನಂಬೆರ ಆಪುಡು ಆಪುಂಡು ಪನು ರಮೇಶ. ಅರೆ ಆರೆ ಎನ್ನಡ ಬಾಯ್ದೆತ್ತದು ಪಂತಿರು ಆಯೆ ಎನ್ನ ಮಗೆ ಅದು ಪುಟ್ಟೊಡಾಂಡು ತತ್ತದು ಪೋಯಿನಿ ಪಂದು. ರಮೇಶನ ಕಣ್ಣೆದುರು ಪಾವೊಲಿದ ಅಟ್ಟಿ ಮಲ್ಲ ಓಂದು ಪೋಂದುಂಡು. ಸೀತಕ್ಕೆ ಮೆಲ್ಲ ಆಯನ ಕೈತಲು ಬತ್ತೇರು ಅಂಚಿ ಇಂಚಿ ತೂವೊಂಡೇರು. ರಮೇಶೆ ಆಯಗ್ ಗೊತ್ತಿಜ್ಜಂದೇನೆ ಕೈ ದುಂಬುಕೊಣೆಯೆ. ಸೀತಕ್ಕೆ ಆಯನ ಮೋನೆಗೊರ ತೂದು ಅರೆ ಕೂಲಿ ತಾಲಿನ ನಿಜಿನ ತೋಜಾವೊಂದು ತೆಲಿತ್ತದು ಸೆರಂಗದ ಕೊಡಿಟ್ಟು ಕಟ್ಟಿನ ಅರ್ಕಟ್ಟನ್ನು ಉಡುಪಾವೋ ಒಂದು ಪಂಡೇರು. ಎಂಕ್ ಗೊತ್ತಿತ್ತಂಡಿಯೇ ಎಂಕ್ ಗೊತ್ತಿತ್ತಂಡಿಯ ನಿಕುಲೆಗ್ ಕಾಸು ಕೊರ್ಜಿಂಡ ದಾಲ ನಡಪ್ಪುಜಿ ಪಂದು. ನಮ್ಮ ದರ್ಖಾಸ್ತ ಮಿತ್ತ ಮೈಟ್ 5 ಸೆನ್ಸ್ ಖಾಲಿ ಜಾಗೆ ಉಂಡತ್ತ ಐನು ಎಂಚಾಂಡಲ ಮಲ್ತದು ಸೇನಿರಡ ಪಂದು ಎನ್ನ ಪುದರ್ಗ್ ರಿಕಾರ್ಡ್ ಮಲ್ಪಾವಡು. ಏರೆಗ್ಲ ಚಿಮ್ಕು ಗೊತ್ತವರ ಬಲ್ಲಿ ಒತ್ತರೆ ನಮ್ಮ ಜಾಗೆ ನಡುಟು ಏರ್ಲ ಒಯ್ಯ ಪ್ರಪಾಡ್ದು ಕುಲ್ಲುನೆ ಬೊಡ್ಚಿ ಉಂದು ದೀವನು ಮಗೆಲ ಮರ್ಮಲ್ಲ ತೂಂಡ ಅಬ್ಬಾ ಪರಬ್ಬುನ ಕಾರ್ ಬರೆ ಬಂದು ಪನುವೇರು ಅಕ್ಲು ಬರ್ಪುನೆಕ್ ದುಂಬು ಪೋಯ್ತಿರ್ಲ ಕೆಲಸ ಮಾತ್ರ ಮಲ್ತು ಕೊರೋಡೆ. ಆರ ಆತು ಪನೊಂದು ಸೀರೆದ ಮೂಜಿ ದಿನತ್ತ ಬಿಗಿಪ್ಪುಗು ಪೊಡಿ ಪೊಡಿ ಆಯ್ನ 100 ರೂಪಾಯಿದ ನೋಟುನು ಆಯನ ಕೈಟು ದೀಯರು. ರಮೇಶೆ ಕೆಪ್ಪರ ಲೆಕ್ಕ 100 ರೂಪಾಯಿ ಬುಕ್ಕ ಅಜ್ಜಿನ ಮೋನೆ ತೂಂದು ತರೈನ ಬಾರ ಪಿಂಕುನ ಸ್ಲಿಪ್ಪರ್ನ ಕಾರ ಅಡಿಟ್ಟು ಉಂತಾವರ ಪೇಚಾಡೊಂದು ಪಿರವು ಪಿರವು ಪಜ್ಜೆದಿಯೇ ಸೊಲ್ಮೆಲು.